ಪಟ್ಟಣ ಪಂಚಾಯತ್ ವ್ಯಾಪ್ತಿದ ಮಾಡೂರು ಬಲ್ಯ 4ನೇ ವಾರ್ಡ್ ಪರಿಸರದಲ್ಪ ಬೀರಿ ದೇರಳಕಟ್ಟೆ ಸಂಪರ್ಕದ ಮಲ್ಲ ಸಾದಿದ ರಡ್ಡು ಬರಿಟ್ಲ ಮಲ್ಲ ಮಲ್ಲ ಪುದೆ ಬರ್ಲೆಲು ಬುಲೆದು ಈ ತಾದಿ ಪರಿಸರದಕ್ಲೆಗ್ ದಿಂಜ ತೊಂದರೆಯಾತಂಡು ತಂಕ್ಲ ಪರಿಸರಡ್ ಪರ್ಪಿ ನೀರುಗ್ಲ ತೊಂದರೆ ಉಂಟು ಪಂಡದು ಸ್ಥಳೀಯರು ರಮೇಶ್ ಪೊಸಕುರಲ್ಗ್ ಪೊಲಬು ಕೊಡ್ತೇರು. ಸಾರ್ವಜನಿಕರಿಗೆ ಮಸ್ತ್ ತೊಂದರೆ ಆವೊಂದುಂಡು. ಈ ರೋಡ್ ಸೈಡ್ ಪೊದೆ ಬತ್ತದು ತುಲೆ ಮಸ್ತ್ ಪೊದೆ ಪೂರ ಆವೊಂದುಂಡು ಮುಲ್ಪ ಒಂಜಿ ಈತ್ ವರ್ಷ ಮುಟ್ಟಲ ಪಂಡದಲ್ಲ ದಾಲ ಎನ್ಕ್ವೈರಿ ಮಂತಿಜೇರಿ ಏರ್ಲ ಸಾರ್ವಜನಿಕರಿಗೆ ಮಸ್ತ್ ಪೋಪುನಲ್ಪ ಸಾದಿ ಬರಿಟ್ಟು ಪೋಯರೆಲ್ಲ ಆಪುಜಿ ಒಂಜಿ ಬರಿಟ್ಟು ದೇಪಂಡ ಗಾಡಿ ಬರ್ನಕಲ ತೋಜ್ಜಿ ಅಂಚ ಪೂರ ಗಾಡಿ ಬತ್ತ ಮುಲ್ಪ ಕೆಲವು ಆಕ್ಷನ್ ಪೂರ ಅಂಡು ಅವು ಪೂರ ಜವಾಬ್ದಾರಿ ಏರುಲ್ಲೇರು. ಈತು ಪೂರ ಸವಲತ್ತು ಇತ್ತದು ಪಂಚಾಯತಿದು ಇತ್ತದು ಒಂಜಿ ಬತ್ತದು ಒಂದು ಬಲ್ಲೆದೆಪ್ಪೆರ ಆಪುಜಿ ಬೊಕೊಂಜಿ ಪೊದೆ ಪೂರ ತುಲೆ ಮಸ್ತ್ ಪೊದೆ ಪೂರ ಆತಂಡು ಕಾಂಡೆ ಲಕ್ಕದ ವಾಕಿಂಗ್ ಪೋಯರ್ ಆಪುಜಿ ಬೊಕ್ಕ ರಾತ್ರಿ ಬರ್ತು ಆಮೇಲೆ ಗಾಡಿ ಬರ್ನಾಕ ಜೋಕ್ಲೆಗ್ಲ ಅಂಚಿಂಚು ಪೋಯರ್ ಆಪುಜಿ ಸೈಡ್ ಪೂರ ಆತು ಪೊದೆ ಜಿಂಜಿದ್ದೀನಿ ಒಂದೇನು ಪೂರ ಹಾಕ್ಲು ಕ್ರಮ ದಾಯ ಮನ್ಪುಜೇರಿ ಇತ್ತು ಸಮಯ ಮುಟ್ಟಲ್ಲ ಸಾಧಾರಣ ಓಟು ಒಂಜಿ ವರ್ಷ ಅಂಡು ಹತ್ತನು ಆಂಡಲ ಇನ್ನಕ್ಕೆ ಎನ್ಕ್ವೈರಿ ಏರ್ಲ ಮೈಜೇರಿ ಒಂಜಿ ಮುಲ್ಪ ಇನ್ನೆತ್ತ ಐವೇದ ಬರಿಯಲ್ಲ ಪೋಪುನ ಮುಲ್ಪ ಕೌನ್ಸಿಲರ್ಲು ಉಳ್ಳೇರು ಮೇಕ್ಲು ಸಚಿವರ್ನಕ್ಲು ಉಳ್ಳೇರು ಏರ್ಲ ಇನ್ನಕ್ಕೆ ಬತ್ತದ ಒಂಜಿ ಎನ್ಕ್ವೈರಿ ಮನ್ಪುನಕ್ಲು ಏರ್ಲ ಇಜ್ಜೇರು ಯಾನು ಒಂದೇ ರಿಕ್ವೆಸ್ಟ್ಗೆ ಎಣ್ಣಿ ಬಂಡ ಆಯ್ನತ್ತು ಬೇಗ ಇನ್ನಕ್ಕೊಂಜಿ ದಾಲ ಇನ್ನೆತ್ತ ತೊಯ್ಪಾವಡು ಇನ್ನೆತ್ತ ವಿಷಯ ದಾಲ ಬತ್ತದು ತುಲೆ ಸಾರ್ವಜನಿಕಲ್ಲ ಪಾತಿರು ಮಸ್ತ್ ಹಾಕ್ಲೆ ತೊಂದರೆ ಆತನು ಈ ವಿಷಯ ಅಕ್ಕುಲ ಪಣಂದುಲ್ಲೇರು ಈತು ಇಂಕ್ಲು ಈತು ಪೂರ ಸೌಲಭ್ಯ ಇತ್ತಿದ್ದು ಪಂಚಾಯತಿ ಇಂಕ್ಲು ಪೊದೆ ದೆಪ್ಪಾಯರ ಆಯ್ಜಿ ಅವಾಗ ಪಂಚಾಯತಿ ಈತು ಪೂರ ವ್ಯವಸ್ಥಿತ ಇಂಚಿನ ಮಂತೇರು ಒರಿಯಾಂಡಲ ಈತ ಓಟು ವಿನ್ನಾದ ಬೊಕ್ಕ ಏರ್ಲ ಬೈಜಾರೆ ಈ ಏರಿಯಾಗೆ ಪೂರ ಕೇಂದ್ರಲ್ಲ ಅವಾಗ ಇಂಚನ ನೆಕ್ಸ್ಟ್ ಓಟುಗಾನಗೆ ಇಂಚ ಹಾಕ್ಲೆ ಓಟು ಪಾಡು ನಿಂಕ್ಲು ತುಲೆ ಈ ನಿಕ್ಲು ಬಾಡ್ನ ವೀಡಿಯೋ ತೂಪವೇನು ಬೋಡ್ನ ಹಾಕ್ಲು ಬರ್ತದೆ ಎನ್ಕ್ವೈರಿ ಮನ್ಪಾಡು ಪ್ರತಿ ಏರಿಯಾಗೆ ಬತ್ತ ಎನ್ಕ್ವೈರಿ ಮನ್ಪಾಡು ಇಂಕ್ಲು ಈತು ಪೂರ ಬತ್ತ ಸಾರ್ವಜನಿಕ ಈತು ಪೂರ ಎಲ್ಪ್ ಆಯ್ಜಿರಂಡ ಬಕ್ಕ ಪಂಚಾಯತಿ ಇಂಚಿನ ವಿಷಯ ಪಂಚಾಯತಿ ದಾಯಪ್ಪುನಿ ಯಾನು ಅವಕ್ಕೇನು ವಿಷಯ ಇಂಚನಂಡ ಬಕ್ಕ ಇಂಕ್ಲೆಗೆ ಭಾರಿ ತೊಂದರೆ ಆಪುನು ಆಯ್ನತ್ತು ಬೇಗ ಇನ್ನಕ್ಕೊಂದು ವಿಷಯ ಮನ್ಪೊಡು ನಿಕ್ಲು ದಾಲ ಇತ್ತನಂಡ ಎನ್ನ 4ನೇ ವಾರ್ಡ್ ಒಂದು ರಮೇಶ್ ಪಂಡದು ಯಾನು ಪೊಯ್ಸತ್ತಿಲ್ಲ ಇಂಚನೆ ಪಾತಿರ್ದೆ ಮೇಡಿದೆದ್ರು ನಿತ್ಯ 2ನೇ ಸಲ ಪಾತಿರ್ನಿ ದಯಪಂಡ ಮುಲ್ಪ 4ನೇ ವಾರ್ಡ್ ಓಲ ಬೇಲೆ ಆಪುಜಿ ಮುಲ್ಪ ಮಂತನ ಜನಕ್ಲೆಗೆ ಬೇಜಾರಾತನು ಓಟು ಪಾರ್ದೇರು ಬೇಲೆ ಮಂತಿಜರನ್ನು ಕೇನೊಂದಿಲ್ಲೇರು ಯಾಲ್ನ ಒಂಜಿ BJP ಕಾರ್ಯಕರ್ತೆ ಯಾಲ್ನ ಓಟು ಕೇಂದ್ರ ಪೋತೆ ಅಂಚೆ ಇಪ್ಪನಾಗ ಅಕ್ಲು ಬತ್ತದ ಎನಡಕೇನೊಂದಿಲ್ಲೇರು ರಮೇಶರ ಹೆಂಚಿನ ನಿಕ್ಲು ಓಟುಗೆ ಬರ್ಪಾರು ಬಕ್ಕ ಓ ವಿಷಯಗಳ ಬರ್ಪುಜಾರಂದು ಅಪ್ಪಗ ಇನ್ನಕ್ಕೆ ಏರು ಉತ್ತರ ಕೊರಡು ನಿಕ್ಲೆ ಪನ್ಲೆ ಇಂಚನಂಡ ಈ 4ನೇ ವಾರ್ಡ್ ಇಂಚನೆ ನಿಕ್ಲು ಬೇಲೆ ಮಂತಿಜಿನಂಡ 4ನೇ ವಾರ್ಡ್ ಬರ್ಪುಣಿ ಯಾಪತ್ತೊಂದಲ್ಲ ಬರ್ಪುಣಿ ನಮ್ಮ ಎನ್ನೆತ್ತದೆ ಆಂಡಲ ಎನ್ನೆಕ್ಕೆ ಓಲು ಒಂದು ಪೊಸಿಷನ್ ಕೊರ್ಪುಜಾರ ನಿಕ್ಲು ಇಂಚನಂಡ ಭಯಂಕರ ತೊಂದರೆ ಆವೊಂದುಂಡು ತುಲೆ ಎಮ್ಮೆಕ್ಲ ಮುಲ್ಪ ಒಳ್ಳೇರು ಆಯ್ತು ವಿಷಯ ಪಾತಿರು ಏರಿಗೆ ಮೇಕ್ಲು ಸಾರ್ವಜನಿಕರು ಪಾತಿರು ತುಲೆ ಆಕ್ಲಿಗೆ ಏತು ಬೇಜಾರಾತನ್ ತುಲೆ ಕಾಂಡೆ ಆಕ್ಲು ಕಾಂಡೆ ವಾಕಿಂಗ್ ಪಾರೆ ಪೋಡಿವೇರು ದಯಪಣ್ಣ ಆತು ಮುಲ್ಪ ತೊಂದರೆ ಆತನಕ್ಲಿ ಕಾಡದಲಕ ಬಲ್ಲೆ ಬುಲೆ ನಡೆದಾತ್ರ ತಂಕ್ಲೆ ಈ ಪರಿಸರಡು ಓಡಾಟಗೂ ತೊಂದರೆ ಆತಂಡು ಕೋಟೆಕರ್ ಪಟ್ಟಣ ಪಂಚಾಯತ್ಗೂ ಸ್ಥಳೀಯ ಜನಪ್ರತಿನಿಧಿ ನಕ್ಲೆಗೆ ತೆರಿಪಾಂಡಲ ಅಕ್ಲು ಇಡೆಗೂ ಗೇನ ಕೊರೊಂದಿ ಚೇರ್ಪಂಡದು ಸ್ಥಳೀಯರು ತಂಕ್ಲನ ಸಮಸ್ಯದ ಬಗೆಡು ತೆರಿಪಾಯರು ಮೂಲು 10 ಜನಕ್ಕೆ ಪೋಪಿನ ಸಾದಿಂದು ಪೋನಾಗ ಒಂಜು ವೇಳೆ ಗಾಡಿ ಬತ್ತನು ಬಂದು ಸೈಡ್ಗೆ ಪೋನಂಡ ಓಲಾಂಡ್ಲ ಕಂದೊಡಿಯ ದಾದಾಂಡ್ಲ ಇತ್ತನ ತುಚ್ಚಿನಂಡ ಅವು ಆಯ್ಗೆ ಲುಕ್ಸಾನಾಂಡು ಇನ್ನೊಂದು ಏರ್ಲಕ್ಕೇನು ನಕ್ಲ ಇಜ್ಜೇರ ಓಟುಗ ಅನ್ನಾಗ ಬರ್ಪೇರು ಅಂಡ ಪಬ್ಲಿಕ್ದ ತೊಂದರೆ ದಾದ ಅಂದರೆ ಜನಕ್ಲು ಒಂಚೂರು ಉಂಟು ದಿನ ಕೌನ್ಸಿಲರ್ನಕ್ಲ ಅತ್ತ ಪಂಚಾಯತ್ದ ಏರು ಮಲ್ಲಕ್ಲುಲ್ಲೇ ಇರುತ್ತೆ ಅಕ್ಕಲ್ಲ ಒಂದೊಂದು ನೆತ್ತ ಬಗ್ಗೆ ತಿರಿದ್ದು ಐಕ್ಯತ ಕಂಟಿನ ಸರಿಯಾದ ವ್ಯವಸ್ಥೆ ಮಲ್ತು ಕೊರೋಡು ಬಂದು ಎಂಗಳು 10 ಜನ ಸೇರುಂದು 10 ಜನ ಕೇನೊಂದಿಲ್ಲ ಸಾರ್ವಜನಿಕರ ಪ್ರಯತ್ನ ಕೆಲಸ ಮನ್ಪರ ಪ್ರಯತ್ನ ಅವರಂದುಲ್ಲೇರು ಓಟುಗಾನ ಗಾರು ಪೋದು ಕೇಂದೇನೆ ಆರು ಪನ್ಪನ ಸುಳ್ಳತ್ತ ಆರು ಓಟುಗಾನ ಪೋದು ಕೇಂದೇರು ಎಂಕ್ಲ ಕೌನ್ಸಿಲ್ ಅರ್ನ ಎಂಕ್ಲ ವಾರ್ಡ್ದ ಕೌನ್ಸಿಲರ್ನ ಪರವಾದ ಓಟು ಕೇಂದ್ರ ಪೋದೇರು ಅವಾಗ ಇತ್ತ ಅರ್ಡನೆ ಕೇನುವೇರು ಪೋಯಿನಪ್ಪಾಗ ಇರ್ನ ಇತ್ತ ಓಟುಗಾನ ಕೌನ್ಸಿಲರ್ ಇತ್ತೆ ಒಲ್ಲೇರು ಓಟು ವಿನ್ನ ಹಿಡ್ದು ಬೊಕ್ಕ ಮುಲ್ಪ ಇತ್ತಂದತ್ತು ಪ್ರತಿ ಟೈಮ್ ಇಡ್ಲೆಂಚೇನೆ ಸುಮಾರು ಒಂಜಿ 3-4 ಸಾರಿ ವಿನ್ ಆದ್ ಬರ್ತೇನೆ BJP ಶಾಸಕರು BJP ಕೌನ್ಸಿಲರ್ನಕ್ಲೆ ಆಂಡ ಮುಲ್ಪ ಒಂಜಿ ದಾಲ ಒಂಜಿ ಕೆಲಸ ಆಪುಜಿ ಮೂಲು ಒವ್ವೆಂಜಿ ನೀರ್ದೆಲ್ಲ ಅಂಚೆನೆ ಮಸ್ತ್ ಸಮಸ್ಯೆ ಒಂದುಂಡು ನೀರು ಇತ್ತಲ್ಲ ನೀರು ಬುಡ್ಪುನಂಚಿನ ಒಂಜಿ ಪರಿಸ್ಥಿತಿ ಮೂಲಿಜ್ಜಿ ಮಸ್ತ್ ವಿಷಯ ಸಮಸ್ಯೆ ಒಂದುಂಡು ಮೂಲು 4ನೇ ವಾರ್ಡ್ ಪಂಡ ಒಂಜಿ ದಾಲ ಒಂಜಿ ಆಯ್ಕೆ ಒಂಜಿ ಕೆಲಸ ಮನ್ಪುನಂಚಿನ ಪರಿಸ್ಥಿತಿ ಮೂಲಿಜ್ಜಿ ಬರ್ಪುನೇಜರು ಓಟು ದಬ್ಬಗ ಮಾತ್ರ 5 ಬೊಕ್ಕ ಬರ್ಪುಜರು ಮೂಲು ರಮೇಶರು ಐತ ಬಗ್ಗೆ ಮೂಲು ಮಸ್ತ್ ಐತ ಪಿರೋಡು ಉಲ್ಲೇರು ಅರೆಗು ಅರ್ಡನೆಗೆ ಜನಕುಲ್ಪುರಕ್ಕೆ ಏನೊಂದುಲ್ಲೇರು ಕೌನ್ಸಿಲರ್ಗೆ ಎಂಜೇರು ಅಂಚದ ಅರೆಗಿತ್ತ
ಜನಕಲ್ ನಡೆ ಪೋಯರ ಮಸ್ತ್ ತೊಂದರೆ ಆವೊಂದುಂಡರಿ. ರೋಡ್ ಸೈಡ್ ಪಾಯರ ಒಂದಿಜ್ಜಿ ಗಾಡಿ ಪೋನಾಗ ಜೋಕ್ಲೆಲ್ಲ ತೊಂದು ಪೂರ ಪಾಯರ ಒಂದಿಜ್ಜಿ ಮುರೊಂಜಿ ಗಾಡಿ ಬತ್ತದು ಸೈಡ್ ಗುದ್ದಿಲಕ್ಕ ಅಂಡ್ ನಿಟ್ಟದಕ್ಕಲ ಗಾಡಿ ಬತ್ತದು ಎಂಕ್ಲೊಂಜಿ ಅಂಗಡಿ ಪೋಪುಲಕ್ಕ ಇಜ್ಜಿ ಆಯ್ನಾತ್ ಬೇಗ ಅಂಜಾತ ಒಂಜಿ ವ್ಯವಸ್ಥೆಯನ್ನು ಮನ್ಪುಲೆ ಕೌನ್ಸಿಲರ್ ನಕುಲು ದಾಲ ಪ್ರಯೋಜನ ಇಜ್ಜನ್ಲಕ ಮಂತೊಂದುಲ್ಲೇರು ಎಂಕ್ಲ ಒಂಜಿ 4ನೇ ವಾರ್ಡ್ಗ್ ಆ ವಿಷಯಗಳ ಬರೊಂದಿಜ್ಜೇರು ಮುಲ್ಪ ಬೊಕ್ಕ ನೀರ್ದ ವ್ಯವಸ್ಥೆ ಪಂಡಾಗ ಲಂಚೇನೆ ಒಂಜಿ ವಾರಡು 3 ಸಲ ನೀರು ಬತ್ತಂಡ ಒಂಜಿ ದಿನ ಕರೆಂಟ್ ಪೋದುಪ್ಪುಂಡು ಆ ನೀರಿಗೆ ಲಂಚನೆ 1 ಗಂಟೆ 1.5 ಗಂಟೆ ನೀರು ಬಿಟ್ಪೇರು ಅವು ಸರಿಟು ನೀರು ಬರ್ಪುಜಿ ಬೊಕ್ಕ ಪ್ರತಿ ಒಂಜಿ ವಿಷಯ ಇಲ್ಲ ಕ್ಯಾರೆ ಮನ್ಪುಜೇರು ಓಟುಗನಗ ಮಾತ್ರ ಮಾತೆಲ್ಲ ಬರೊಂದುಲ್ಲೇರು ರಮೇಶರು ಮಾತ್ರ ಪ್ರತಿ ಒಂಜಿ ವಿಷಯ ಇಲ್ಲ ಎಂಕ್ಲ ವಿಷಯ ಕ್ಯಾರ್ ಮಂತೊಂದುಲ್ಲೇರು ಮಾತ ವಿಷಯ ಇಲ್ಲ ಓಟುಗೆ ಬತ್ತಿನ ಕುಳಿತೆ ರಮೇಶರು ಬುಡ್ನ ಏರ್ಲ ಎಂಕ್ಲ ಇಲ್ಲ ಬಾಕಿಲ್ಲ ಬತ್ತಿಗೆ ಏನು ಜೇರು ನೀರು ಬತ್ತಂಡ ಪ್ರತಿ ಒಂಜಿ ವಿಷಯ ಇಲ್ಲ ಆಯ್ನಾಯ್ತು ಬೇಗ ಇಂದೆತ್ತ ವ್ಯವಸ್ಥೆ ಒಂಜಿ ಮಂತು ಕೊರ್ಲೆ ಅಂದ ಎಂಕ್ಲು ಪಂಚಾಯತ್ ಕೇಳೋದಿಲ್ಲ ಗೌರ್ಮೆಂಟ್ 10 ನೀರು ಬರ್ಬೇಕು ನೀರು ಬರ್ಚಿ ಎಂಕ್ಲು ಬಿಲ್ಲು ಕಟ್ಟುಜಿ ಆಡತ್ತೆ ಎಂಚಿನ ಕ್ರಮ ಅಜಂತ ನೀರು ಅರ್ಧ ಗಂಟೆ ಬಿಟ್ಟು ಅರ್ಧ ಗಂಟೆ ಬಲಿಪುಣು 10 ಗಂಟೆ ನೀರು ಬಿಡ್ಪುಣಿ ಕಾಂಡ 7 ಗಂಟೆ ಬಿಡ್ಪುಜಿ ಕಾಂಡ ಬಿಡ್ಪಣಿ ಏನಕ್ಕೆ ಯಾವ ಅಲ್ಲ 4 ಗಂಟೆ ಬಿಟ್ಟು ಬಲಿಪುಣು ಏರೆ ಗೆರೆ ಬನ್ಕೇನು ಓಮೆಕ್ ಬಿಡೋಡು ನೀರಿಂದ ಏನು ಕುಸುಮಂದು 4ನೇ ವಾರ್ಡ್ದ ದಾಯವತ್ತು ಎಂಕ್ಲು ಮಾತೆಲ್ಲ ಬೇಲೆ ಪೋಯ್ಬೇಕ ನೀರು ಬಿಡ್ಪುಣು ಒಂಜಿ ಪರಬು ಮಾತ್ರ ಒಂಜಿ ಸ್ವಲ್ಪ ವರ್ಷದ ಪರಬು ನೀರ್ದು ಪೈಪ್ ಪತ್ತಿನಾಗ ಬೂರ್ದುಂಡು ಬರಣಿ ಏರು ಬಣ್ಣವರೇ ಮಮ್ಮಿ ಪಂಜನ ಅಜ್ಜಿ ಅಪ್ಪ ನೀರು ಒಂಜಿ ಪೊರ್ತೆ ಇಜ್ಜ ಪ್ರಾಯದಕ್ಕೆ ದಾದಾಗ ನೀರು ಕಣಪ್ಪನು ಐ ಕರ್ತ ಇಜ್ಜ ಎಂಕ್ಲು ಬಿಲ್ಲು ಕರೆಕ್ಟ್ ಕಟ್ಟು ಜನ ಇತ್ತ 150 ರೂಪಾಯಿ ಅನ್ ಕಟ್ಟು ಎಂಕ್ಲು ಅಣ್ಣ ನೀರು ಸರಿ ಕಟ್ಟು ಬಿಡೋಡತ್ತೆ ಅಣ್ಣ ಎಂಕ್ಲು ಏರಿಗೆ ಏರ್ಲು ಬರ್ಪಿಜಾರತ್ತೋ ಈಕ್ಲ ಕೇಣಿಯರೆ ಅವತ್ತಂದಿತ್ತುಲ ಈಟ್ ಬಂತ ಪಂತಿಯ ಪೂರ ಹುಚ್ಚು ಕಾರ್ದಡಿಗೆ ಹೋಗುಂಡು ಅಣ್ಣ ಒಂಜಿ ದೆಪ್ಪನ ಗತ್ತಿ ಉಂಡ ಅದು ಐನೇರಿಗೆ ಬಿಡೋದು ರಗಡ ಎಂಚಿನ ಮಾತು ನಮ್ಮ ಮಾತು ಇಲ್ಲ ಅಂತಂದು ನೀರು ಬತ್ಕೋರು ಪರಿಹಾರ ನೀರು ಹೋಯ್ತು ಅಂತ ಅಂದು ಗೊತ್ತುಂಡೆ ಈ ಬಾಲಿನ ಪಾಡೊಂದು ಏನು ಎಂಚಿನ ಅಲ್ಕೊಡು ನಿಕ್ಲೆ ಒಂದು ತರುಣಿಜ್ಜ 4 ವಾರ್ಡ್ದಾಗ್ಲಿ ಇನ್ನು ಇಕ್ಲ ಅರ್ಪಿಜೆ ಓಟುಗಾರ ಮಾತ್ರ ಅರ್ಪೇರಿ ಅತ್ತೆ ನಂತ ಓಟುಗ ಕೊಡ್ಬೇರಾ ಇಜ್ಜತ್ತೆ ನಾನು ಕೊರ್ಪಿಗೆ ಇರ್ತವೆ ಈ ಬಲ್ಲೆ ಇದ್ದ ಕಾರಣ ಇಲ್ಲಿ ಕಸದು ಈ ರೋಡೇ ಕಾಣುದಿಲ್ಲ ಈ ಕಸದ ಬುಟ್ಟಿ ಈ ಸೈಡ್ ಬರುವುದೇ ಇಲ್ಲ ಯಾವ ವಾಹನನೂ ಬರುವುದಿಲ್ಲ ಯಾಕಂದ್ರೆ ಈ ರೋಡೇ ಕಾಣುದಿಲ್ಲ ಈ ಬಲ್ಲೆಯಿಂದ ತುಂಬಿಕೊಂಡು ಅವರಿಗೆ ರೋಡೇ ಕಾಣುದಿಲ್ಲ ಅದಕ್ಕೆ ಈ ರೋಡ್ ಒಂದು ಕ್ಲೀನ್ ಮಾಡಲಿಕ್ಕೆ ಒಂದು ಮನವಿಯನ್ನು ಕೇಳ್ತಿದ್ದೀವಿ ಅಷ್ಟೇ ಮತ್ತು ಒಂದು ನೀರಿನದ್ದು ತುಂಬ ಪ್ರಾಬ್ಲಮ್ ಆಗ್ತಾ ಇದೆ ಅದರದ್ದು ಹೇಗಾದರೂ ಕಠಿಣ ಇದು ತಗೊಳ್ಳೇಬೇಕು ನೀವು ಇಲ್ಲಾಂದರೆ ಕಷ್ಟ ಆಗುತ್ತೆ ಇಲ್ಲಿ ನಮಗೆಲ್ಲರಿಗೂ ಕಷ್ಟ ಆಗುತ್ತೆ 1 ಗಂಟೆ ನೀರು ಬಂಡಲ್ಲ ಅವಳ ಸಪೂರ ಅದು ರೆಡ್ ಲೈನ್ ಒಟ್ಟಿಗೆ ಬಿಡ್ಪೇರು ರೆಡ್ ಲೈನ್ ಒಟ್ಟಿಗೆ ಅದು ಬಿಡ್ಪೇರು ಆ ನೀರು ಬರ್ಪೇನೆ ಆಡಪ್ಪ ನೀರು ಬಿಡ್ಪೇನೆ ಪಾತ್ರನಾಗ ಬೇತೇನೆ ಪಾತೇರ್ವಿ ಇಟ್ಲು ಅಲ್ಪ ಕಂಪ್ಲೇಂಟ್ ಮಲ್ಪೆ ಮುಲ್ಪ ಕಂಪ್ಲೇಂಟ್ ಮಲ್ಪೆ ಮುಕ್ಕ ಪಂಡ ಇಂಚಿನ ಬಂಡ ಮುಕ್ಕಲೇನ ಇಂದು ದಿನಾಲ 2 ಗಂಟೆ ಬಿಡ್ಪೇನೆ ಟೈಮ್ ಇಡು 2 ಗಂಟೆ ನೀರು ಬಿಡೋ ಟೈಮ್ ಇಡು ಇತ್ತೆ 1 ಗಂಟೆ ಬಿಡ್ಪೇನೆ ಅವಳ ಸರಿ ಇಜ್ಜಿ ಪಂಡ ರೆಡ್ ಲೈನ್ಲ ಒಟ್ಟಿಗೆ ಬಿಡ್ನಾಗ ಎಂಕ್ಲಿಗೆ ಸಪೂರ ಪಂಡ ಎಂಕ್ಲು ಒಂಜಿ ಡ್ರಮ್ 500 ml 500 ml ಡಮ್ಲ ದಿಂಜಿನಾಗ 1 ಗಂಟೆ ತಿಕ್ಕೊಂಡು ಅವು ಆತೆ ನೀರು ತಿಕ್ಕೊಂಡು ಅವಳ ಸರಿ ಬಿಡ್ಪುನಾಗಿ ಏಪಲ ಬರ್ಪಿನಿ ರಾತ್ರಿ ಬಯ್ಯಾಡೋರ ಬಿಡ್ಪೀನಿ ಮಧ್ಯಾಹ್ನವರ ಬಿಡ್ಪೀನಿ ಈ ಬೇಲೆದಾಕ್ಲಿ ಪೋಪುನಾಕ್ಲಿ ಓಪನ್ ಮಾಡ್ತು ಪೋಂಡ ನೀರು ಪೂರ ಪಿದಾಯ್ ಪೋಪುಡು ಏರ್ಲ ಇಜ್ಜರು ಕರೆಕ್ಟ್ ಇಜ್ಜಿ ಕರೆಕ್ಟ್ ಬಿಡ್ಪುನ ಇಜ್ಜಿ ಬುಕ್ಕ ಅವತ್ತಂದೆ ಬುಕ್ಕ ಪಟ್ಟಣ ಪಂಚಾಯತ್ಗಳು ಅನ್ಪಿನಿ ನೀರ್ದ ಬಿಲ್ ಕಟ್ಟಲೆ ಕಟ್ಟಿ ಜನ ಫೈನ್ ಪಾಡುವೇರು ಅವು ಪೂರದಾಯಗ ಎಂಗ್ಲು ಕಟ್ಟು ಜನ ನೀರ್ದ ಬಿಲ್ ಕಟ್ಟೋದು ಎಂಗ್ಲು ನೀರು ಬಿಡ್ತಾರೆ ಮಕ್ಕಳು ಸರಿಯಾದ ನೀರು ಬಿಡೋಡಕ್ಕೆ ನೀರು ಬುಂಡ ಮಾತ್ರ ಎಂಗ್ಲಿಗೆ ಕಾಸು ಕಟ್ಟಲ್ಲ ಹಾಪುಡು ಸ್ವಲ್ಪ ಜನಕ್ಕೆ ಬೇಲೆ ಪೋಪನಕ್ಲೆ ಎಂಜಿನ ಅನ್ಪುಲ್ಪ ಈ ನೀರ್ದ ವಿಷಯ ಬೊಕ್ಕ ಈ ಪೊದ್ದಿತ ವಿಷಯ ಆಯ್ನಾತು ನಿಕ್ಲು ಕ್ರಮದೆತ್ತು ನೋಡು ಇಂದು ಎಂಕ್ಲ ಮಾತೆರ್ನಲ್ಲ ಒಂಜಿ ಮನವಿ